ಯಾನ್ ಪೋಯಿ ವರ್ಷದ ಬಂದ, ಈ ವರ್ಷದ ಪನ್ಪುನವೇ. ಕುಡ್ಲ ಪನ್ಪಿನ ಒಂಜಿ ಊರುಡು ಮಾತ್ರ, ಅದರ ದಕ್ಷಿಣ ಕನ್ನಡ, ಅವಿಭಜಿತ ದಕ್ಷಿಣ ಕನ್ನಡ ಮಾತ್ರ ಒಂಜಿ ಜಾನಪದ ಅವು ಈತ್ ಪಾಪ್ಯುಲರ್ ಆವೊಂದುಪ್ಪುನು. ಐಕ್ ನಿಗುಲ್ ಕಾರಣ. ದಾಯೆ ಈತ್ ಜನ ಬೈದಿನಿ. ವಾಸ್ಟಾರ್ ಅಂತ ಹೇಳಲ್ಲ, ತವೇನ್ ಗೊತ್ತು, ಪಿಲ್ತೆ ಸತ್ಯ ನಮ್ಮ ಪಿಲ್ ಅನಿಪುನ ತೂಯೆ. ನಿಗುಲು ಇಂಚನೆ ದಾಯೆ ನಮ್ಮ ಜಾನಪದೊಡು ಮಲ್ಲ ಸ್ಟಾರ್ ಏರೆಂಗೆ ಗೊಡಿಸಿ. ಎಂಕಲ್ನ ಜಾನಪದನೇ ಎಂಕಲೆಗ್ ಸ್ಟಾರ್. ಎಂಕಲ್ನ ಮುಲ್ತ ಸಂಸ್ಕೃತಿ, ಮುಲ್ತ ಸಂಸ್ಕಾರ, ಮುಲ್ತ ಭಾಷೆ, ಮುಲ್ತ ಅಂಚ ಪಂಡ ಬೇತೆ ಊರ್ದ ಭಾಷೆ, ಬೇತೆ ಊರ್ದ ಸಂಸ್ಕೃತಿಗಳ ಆತೆ ಮೋಕೆ, ಆತೆ ಗೌರವ ಕೊರ್ಪಿನ ನಮ್ಮ ಕರ್ತವ್ಯ ಆಪುಂಡು. ಸೊ ಇಂಚನೆ ಮೋಕೆ ಮತ್ತೊಂದು ಬಾರಿ ಖುಷಿ ಆಪುಂಡು. ಆತ ಇಲ್ಲಿಯ ಬಾಲ ಪಿಲಿ ಆತು ಪೊರ್ಲು ಪಜ್ಜೆ ಪಾಡ್ನಗ, ಓಲ ಒಂಜಿ ಇಲ್ಲಿಯ ಬಾಲ ಕಿನ್ನಿ ಪಿಲಿ ಬಂದು ಓಲ ಒಂಜಿ ಕಾಂಪಿಟೇಷನ್ ಮಾಡ್ತಾರೆ. ಜೋಕುಲು ಒಂಜಿ ಅಜೆ ದಿನಗಳ ಪಜ್ಜೆ ದಿನಗಳ ಖುಷಿ ಆಪುಂಡು. ದಾಯೆ ಪನ್ನಗ ನನದುಂಬುದ ಭವಿಷ್ಯ ಎಡ್ಡೆ ಕೈಟುಂಡು ನಿಗುಲ್ ತೋಜ ಒಂದುಲ್ಲರೆ. ದಯದೀದಿ ಇಂಚನೆ ನಮ್ಮ ಯಕ್ಷಗಾನಗೆ, ಅದರ ನಮ್ಮ ಕಂಬುಲಗೆ, ಅದರ ನಮ್ಮ ಬಿಲ್ದ ಹೆಸರು ಇಂಚನೆ ಎಂಕಲ್ನ ಸಪೋರ್ಟ್ ಮಾಡಿ. Thank you. ಎಂಕಲ್ಗೆ ಈ ವೇದಿಕೆಗೆ ಲೆತ್ತಿರೇಗಿ. ಸೊ ಅಂಚನೆ ಮಿಥುನ್ ರೈಕುಲು ಸುರುಕು ಮಲ್ಪನಾಗ ಈತ ಮಲ್ಲ ಪಂದ್ ಎಂದಿರ ಹೆಜ್ಜೆ ಗೊತ್ತುಜಿ. ಆಂಡ ಆರ್ನ ಒಂಜಿಲ ಏಪಲ ಕಾಸುದ ಲೆಕ್ಕಾಚಾರ, ಯಾನ್ ನೆಟ್ ದಾದ ಮಲ್ಪೆ ಅಂದತ್ತೆ, ಯಾನ್ ನೆಕ್ ದಾದ ಕೊರ್ಪೆ ಪಂದ್. ಆರ್ನ ಕೊರ್ಪಿನ ಕೈಗೆ ನಲ್ಲಾತ್ ಬಲ ಬರಡು. ಇತ್ತ ಒಂಜಿ ದಶಕ ಆದ್ರೆ ನನಲಾತ್ ದಶಕ ಆರೆನ್ ಗಟ್ಟಿ ಮುಟ್ಟು ದೇವೆರ್ ದೀವಡ್. ಆರ್ನ ಕಿಸೆ ದೇವೆರ್ ಜಿಂಚ. ಎಂಕಲೆ ದಾದ ಸೂತ್ರಂ ಸೋಡು ಕೊರಿಯರೆ ಐದು 10 ಪಟ್ಟ ದೇವರ ಕೊರಡು ಬಂದು ಯಾನ್ ಕರೆಯೋಣ. Thank you ಮಾತ್ರ ಸರ್.